हाय यान मल्लिका यानी निनिगले गोंची चिकन करीता रेसिपी तो जाऊंदुल्ले उन्ने ಎಂಚ ಮಲ್ಪುನ್ ಪಂದ್ ಪನ್ಪೇನ ನೆಕ್ಕೆನು 1.5 kg ತತ್ತೆ ಚಿಕನ್ ಗೆ ತಂದೆ ಚಿಕನ್ ಕ್ಲೀನ್ ಮಲ್ತದ್ದು ದೀತೈತೆ ಇತ್ತೆನ್ನಕ್ಕೆ ಫಸ್ಟ್ ಮ್ಯಾರಿನೇಟ್ ಮಲ್ಪರೆ 1 ಚಮಚದಾತ್ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಗೆ ತಂದೆ ರುಚಿಗೆ ಬೋಡೇನತ್ ಉಪ್ಪು ಪಕ್ಕ ದಹಿ 1 ಕಪ್ ಮಂಜಲ್ದ ಪುಡಿ ಅರ್ಧ ಚಮಚ 2 ಚಮಚದಾತ್ ಮುಂಚಿದ ಪುಡಿ पूरा वर मिक्स मल्तुन इन वीडियो पूरा तुले लाइक मल्पले कमेंट मल्पले शेयर मल्पले ಏರ್ सब्सक्राइब मल्चर अगुलो सब्सक्राइब मल्पले वर सब्सक्राइब मल्दिनगुलो कुडोर सब्सक्राइब द बटन ओत्तुर्चि निगुलो अनसब्सक्राइब आपर निकलगे यान पाडिन वीडियो तुवरे तिक्कुचि ಇದೊಂದು पूरा एन्न सरी मिक्स मल्तुन वेन पूरा सरी मिक्स मल्तोंडेन इत्तेन्नेक्के चिकन पाडुंदुल्ले चिकन एल्लु तोट्टि इत्तिन मसाला गेतोंदेन ಒಟ್ಟು मिक्स मल्ति गेतोंदे रड्डेन्ल ಒಂದು ಮ್ಯಾರಿನೇಟ್ ಮಲ್ತದ ಮಸ್ತ್ ಪುರ್ತುಲ ದೀವಲಿ ಫ್ರಿಡ್ಜ್ ಮ್ಯಾರಿನೇಟ್ ಮಲ್ತ ದೀವಲಿ ಒಂಜಿ ವೇಳೆ ಅರ್ಜೆಂಟ್ ಬೋಡಂಡ ಒಂಜಿ 20 ನಿಮಿಷ ಅಂಡಲ ದೀಲೆ ಇಜನ ಅರ್ಧ ಗಂಟೆ ಅಂಡಲ ದೀವಡ ಹಾಪುಂಡು ಮಸಾಲ ಒಂಚೂರು ಎಡ್ಡೆಡ್ ಹೋಯ್ತು ನೋಡಂಡ अर्जेंट मल्पुनंडे इंच मैरिनेट मल्पड बंदिच्చి डायरेक्ट मसाला उग्ला पाडद मल्परे आपुंडु इंच मैरिनेट मल्तंड टेस्ट एड्डे बरपुंडु इतेनोंदु मैरिनेट मल्तदिद्दिये एनुंदिन ಒಂತೆ ಪುರ್ತು ದೀಪೇನ ಫ್ರಿಡ್ಜ್ ತುಲೈದಿ ಒಂದುಲ್ಲೆ ಎನುಂದಿನ ಅದಮುಟೇನ ಮಸಾಲಾ ರೆಡಿ ಮಲ್ಪೆ ಒಂಚಿ ಮೂಜಿ ಲವಂಗ ಪಾಡ್ದಿಗೆ ತೊಂಡೆ ते चक्के स्टार कस्कस ಒಂಜಿ ಚಮಚದತ್ತೆ ಕಿನ್ನ ಚಮಚೋಡು ರೆಡ್ ಏಲಕ್ಕಿ ಬಕ್ಕ ಒಂಚೂರು ಬೆಡ್ ಸೊಪ್ಪು ಒಂಜಿ 2 ಚಮಚದತ್ತೆ ಬುಲ್ದು ಎಡ್ಮೆ ಬಕ್ಕ ಒಂಜಿ ಅರ್ಧ ಚಮಚದತ್ತೆ ಜೀರಿಗೆ ಎಡ್ಡೆ ಮುಂಚಿ ಖಾರದ ಮಿತ್ತು ಪಾಡೊನ್ನೆ ಕೆಲವರಿಗೆ ಎಡ್ಡೆ ಮುಂಚಿ ಖಾರ ಹಾಪುಂಡು ಅಗಲು ಕಮ್ಮಿ ಪಾಡೊನುಲಿ ಇತ್ತೆ ಕೊತ್ತಂಬರಿ ಧನಿಯಾ ಮಲ್ಲ ಚಮಚಡ ಒಂಜಿ ಚಮಚದತ್ತೆ ಒಂದು ಪೂರ ಎಣ್ಣೆಯನ್ನು ಡ್ರೈ ರೋಸ್ಟ್ ಮಲ್ತೊಂದುಲ್ಲೆ ಸ್ಲೋ ಗ್ಯಾಸ್ ದೀದೊಂದು ಡ್ರೈ ರೋಸ್ಟ್ ಮಲ್ಪೊಡು ಎಡ್ಮೆ ಬೊಕ ಕಸ್ಕಸ್ ಇಜ್ಜಿಂಡ ಕಲರ್ ಚೇಂಜ್ ಆಪುಂಡು ಪಕ್ಕ ಕೆಂಪಾದ ಕರೆಂಟ್ ಉಂಡು ಐತ ಟೇಸ್ಟ್ ಬೇತೆ ಆಪುಂಡು ಐಕಾದ ಸ್ಲೋ ಗ್ಯಾಸ್ ದೀದೊಂದು ಮಸಾಲನ್ ಪೊತ್ಪುಲೆ ಇಜ್ಜಿನ ಬೇತೆ ಆದೆ ಮಸಾಲ ಪೊತ್ಪುಲೆ ಮತ್ತೆ ಮಸಾಲ ಕಾಯೊಂದು ಬೈತಂಡು ನೆಕ್ಕೊಂಚೂರು ಬೆಚ್ಚ ಪುಟ್ಟರ್ದಕ್ಕ ಯಾನ್ ಒಂದು ಮುಂಚಿ ಪಾಡೊಂದುಲ್ಲ ಒಂದು ಮುಂಚಿ ಸುರುಟೆ ಪೊತ್ತು ದೀತಿನ ಅಂಚ ಜಸ್ಟ್ ಒಂಚೂರು ಬೆಚ್ಚವರೆಗೆ ನೆಕ್ ಪಾಡೊಂದುಲ್ಲ ಆತೆ ಇದೊಂದೇನು ಚಪ್ಪೆ ಅವರೆಗೆ ಬಿಡುಪೆ ಚೂರು ಮಸಾಲ ಬೆಚ್ಚಾಯ್ಬೇಕ ಇತ್ತೆ ಅವೇ ಕಡಾಯಿಗೆ ನೀರುಳ್ಳಿ ಕಟ್ ಮಲ್ತೀತಿನ ಪಾಡ್ವೆ 4 ನೀರುಳ್ಳಿ ಕಟ್ ಮಲ್ತೀತಿನ ಎಣ್ಣೆಗೆ ಪಾಡೊಂದುಲ್ಲೆ ಇತ್ತೆ ಸಣ್ಣ ಮುರ್ದಿನ ಬೆಳ್ಳುಳ್ಳಿ ಒಂಜಿ ಬೆಳ್ಳುಳ್ಳಿ ಪಾಡೊಂದುಲ್ಲ ಎಣ್ಣೆಗೆ ನೆಕ್ಕೇನು ಎಣ್ಣೆದೆಲ್ಲ ಪಾಡೊಂದುಚ್ಚಿ ಫ್ರೈ ಮಲ್ಪನಗ ಇಂಚನೆ ಫ್ರೈ ಮಲ್ತೊಂದುಲ್ಲೇನು ದಾಯಪಣ್ಣ ನೆಕ್ಕಿತ್ತೇನು ತಾರಾಯಿ ಪಾಡ್ವೆ ಒಂಜಿ ಅರ್ಧ ಗಡಿ ತಾತು ತಾರಾಯಿ ನೆಕ್ ಜಾಸ್ತಿ ತಾರಾಯಿ ಪಾಡೊಂದಿಜ್ಜನ ಅರ್ಧ ಗಡಿ ತಾರಾಯಿ ಪಾಡೊಂಡೆ ತಾರಾಯಿಡು ಅಂತ ಎಣ್ಣೆ ತಪ್ಪ ಸೆಪ್ಪುಂಡು ಒಟ್ಟುಗು ಫ್ರೈ ಆನಾಗ ಈ ಉಣ್ಣೆಕ್ ಎಣ್ಣೆ ಪಾಡೋಡು ಬಂದಿಚ್ಚಿ
ಇತ್ತೊಂದು ಫ್ರೈ ಒಂದು ಬತ್ತನು ಒಂದಂತೆ ಮಸ್ತ್ ಕೆಂಪಾವಡು ಬಂದಲ ಇಜ್ಜಿದಲ್ಲೊಂದು ಇದು ಕಾಯಿಂಡಯ್ಯ ಅವನೊಂದು ಇತ್ತೇನು ಕಡಾಯಿಡು ಎಣ್ಣೆ ಪಾಡ್ದಿಗೆ ತೊಂದೆ ಸುರುಟೆ ಮಸಾಲನ್ನ ಗ್ರೈಂಡ್ ಮಲ್ತಿಗೆ ತೊನ್ವೇನು ಚಪ್ಪಾಯಿನೇ ಎಣ್ಣೆ ಬೆಚ್ಚಾತಿನಕ್ಕೆ ಕಟ್ ಮಲ್ತಿತ್ತಿನ ಲಸ್ಸುನು ಬೆಳ್ಳುಳ್ಳಿ ಒಂಚಿ 4 ಎಸಳು ಬೆಳ್ಳುಳ್ಳಿನ ಸಣ್ಣ ಕಟ್ ಮಲ್ತದ್ದು ಪಾಡುಂದೆ ಒಂದೊಂಚೂರು ಕೆಂಪಾವಡು ಇತ್ತೆ ಅನ್ನಕ್ಕೆ ಕಡೆದೀತ ನಮ್ಮ ಮಸಾಲ ಪಾಡುಂದಿಲ್ಲ ಇತ್ತ ಮಸಾಲ ಒಂಚೂರು ಎಣ್ಣೆಡು ಅಡಿಗೆ ಫ್ರೈ ಮಾಡ್ತಾನೆ ನೆಕ್ಕೆ ಅಂದಲ್ಲ ನೀರು ಪಾಡ್ತಿ ಇತ್ತ ನೀರು ಪಾಡೊಂದಿಲ್ಲ ಒಂಚಿ 2 ಗ್ಲಾಸ್ ದತ್ ನೀರು ಪಾಡೊಂದಿಲ್ಲ ನೆಕ್ಕೆ ನೆಕ್ ಚೂರು ಎಣ್ಣೆ ಜಾಸ್ತಿ ಅದಿತ್ತೆ ಮಾತ್ರ ತಾರದ ಎಣ್ಣೆನೇ ಯೂಸ್ ಮಾಡ್ತೊಂದಿಲ್ಲ ರುಚಿಗೆ ಬೋಡನಾತ್ ಉಪ್ಪು ಪಾಡೊಂದಿಲ್ಲ ನಾನು ಚಿಕನ್ಗೆ ಉಪ್ಪು ಪಾಡ್ದೆ ಖಾಲಿ ಮಸಾಲಾಗೋಸ್ಕರ ಉಪ್ಪು ಪಾಡೊಂದಿಲ್ಲ ಒಂದು ಕುದಿ ಬರೊಂದುಂಡು ಲಾಯ್ಕ್ ದಪ್ಪನೆ ಉಂಡು ಗ್ರೇವಿ ಸರಿ ಇವರ ಕುದಿ ಬರೋಡು ಅಡ್ದ ಬೊಕ್ಕ ನೆಕ್ ಚಿಕನ್ ಪಾಡೋಡು ಇತ್ತ ಅನ್ ಚಿಕನ್ ಪಾಡೊಂದಿಲ್ಲ ನೆಕ್ ಏನು ನಿಂದೆಲ್ಲ ಫ್ರೈ ಮಲ್ದೆ ಚಿನ್ನಕ್ಕೆಲ್ಲ ಇಷ್ಟ ಐತನ ಫ್ರೈ ಮಲ್ತದ್ಲ ನೆಕ್ ಪಾಡೋಲಿ ಏನು ಡೈರೆಕ್ಟ್ ಅದು ಮ್ಯಾರಿನೇಟ್ ಮಲ್ತಿದ್ದೀನಿ ನೆಕ್ ಪಾಡೊಂದಿಲ್ಲ ಇದೊಂದೇನು ಸರಿ ಮಿಕ್ಸ್ ಮಾಡ್ತಾನೆ ಅವರ ಮಿಕ್ಸ್ ಮಲ್ತಾಯಿ ಬೊಕ್ಕ ಸ್ಲೋ ಗ್ಯಾಸ್ ಅನ್ನೊಂದೇನು ಬೇಯರೆ ಬಿಡ್ಪೆ ಮಸ್ತ್ ಗ್ಯಾಸ್ ಫಾಸ್ಟ್ ದಿ ಒಂದಿಜ್ಜಾನ ದೇಪಂಡ ಅರೆ ಕೊದ್ದಿದುಂಡೊಂದು ಸುರುಟೆ ತೆ ಬಾಯಿ ಮುಚ್ಚಿದಂತೆ ಸ್ಲೋ ಗ್ಯಾಸ್ ಬೇಯರೆ ಬಿಡ್ಪೇನ ಇದೊಂದು ಬೇಯೊಂದು ಬೈದುಂಡು ಮಸ್ತ್ ಈಸಿ ಉಂಡು ಖಾಲಿ ಒಂಚಿ ಚೂರು ಮ್ಯಾರಿನೇಟ್ ಮಲ್ತದ ಇವರೆ ಟೈಮ್ ತಗೊಂಡು ಇಜ್ಜಿನ ಪಕ್ಕ ಹಾಕೊಂಡು ಟೈಮ್ ಇಜ್ಜಿಂದ ಡೈರೆಕ್ಟ್ ಅದ್ಲ ಎಂಚ ಮಲ್ಪೊಲಿ ಮ್ಯಾರಿನೇಟ್ ಮಲ್ಪಂದೇನೆ ಚಿಕನ್ ಪಾಡ್ಲ ಎಂಚ ಮಲ್ಪೊಲಿ ಇತ್ತೇನ ಚಿಕನ್ ಕರಿ ರೆಡಿ ಆತಂಡು ಎಣ್ಣೆ ಪೂರ ಮಿತ್ತು ಬುಡ್ದು ಮಸ್ತ್ ತೂವರೆಗ್ಲ ಲಾಯ್ಕ್ ತೋಚುಂಡು ಟೇಸ್ಟ್ಲ ಅಂಚೆನೆ ಉಂಡು ಇಡ್ಲಿಗೆ ಇಂಚ ಗಸಿ ಮಲ್ತುಂಡ ಮಸ್ತ್ ರುಚಿ ಆಪುಂಡು ಇದನ್ನಕ್ಕೆ ಕಟ್ ಮಲ್ತಿದ್ನ ಕೊತ್ತಂಬರಿ ಸೊಪ್ಪು ಆಡೊಂದಿಲ್ಲೇನು ನಿಕುಲ ಇಂಚ ಟ್ರೈ ಮಲ್ತುಲೆ ನಿಕಲ ಎಂಚ ಅನ್ಪಂದೆಂಕ್ ಕಮೆಂಟ್ ಮಲ್ಪಲೆ ಎನ್ನ ಚಿಕನ್ ಕರಿ ರೆಡಿ ಆತಂಡು ಓಕೆ ಬಾಯ್.